ದಿನ ಬೊಕ್ಕ welcome back to new vlog. ಯಾನ್ ವ್ಲಾಗ್ ಮಲ್ಪಂದೆ ಮಸ್ತ್ ದಿನ ಅಂಡ್, ಮಸ್ತ್ ಬಡ ಮಸ್ತ್ ದಿನ ಅಂಡ್. ಇಡೆ ಬತ್ತಿನ ದಿಂಚಿ ಆತು ವ್ಲಾಗ್ ಮಂದಿನ ಹೆಚ್ಚ ಆದದೆ. ಕಮ್ಮಿ ಹೋದ ಜನ. ಮುಲ್ಪ ಮಾತೆರೆಲ್ಲ ಗೊತ್ತುಪ್ಪು, ವಾರ್ ನಡ ವಾರ್ ನಡತೊಂದುಂಡು ಪಂದ್. ಅಂಚ ಎಂಕ್ಲು ಒಡೆಯೆಲ್ಲ ಪೋರೆ ಪೋವೊಂದಿಚ್ಚಾಂಡು. ಮಾತ ಕ್ಲೋಸ್ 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 ಇತ್ತು. ಇತ್ತೆ ಕೆಲವೊಂಜಿ ಕಡೆಟ್ ಮಾತ ಕೆಲವೊಂಜಿ ಓಪನ್ ಆತುಂಡು. ಬೇಲೆ ಪೂರ ಶುರು ಆತುಂಡು. ವಾರ್ ನಡತೊಂದೇ ಉಂಡು, ಬೇಲೆ ಪೂರ ಶುರು ಆತುಂಡು ಮಾತೆರೆಗ್ಲ. ಅಂಚ ಎಂಕ್ಲು ಇನಿ ಒಂಜಿ ಕಡೆಗ್ ತಿರ್ಗ್ಯಾರ ಪೋಯಿ ಪಂದ್. ಎಂಕ್ಲು ಇತ್ತೆ ಬಯ್ಯ 4 ಗಂಟೆ ಆನಪಿದಲ್ಲ. ಬಾಲೆ ಚೋಚಿದೆ ಪಿರಾಡು ಯಾನ್ ವ್ಲಾಗ್ ಸ್ಟಾರ್ಟ್ ಮಂತೆ ಚಪ್ಪದು ಬರ್ತೀನಿ ಅನಿತ್ತೆ. ಅಂಚ ಎಂಕ್ಲು ಇನಿ ಸೂಕ್ ಪೋಯಿ ಪಂದ್ ಪ್ಲಾನ್ ಮಂತ್ ಸೂಕ್ ಪೋಂದು ನಿಕಲೆಲ್ಲ ತಂಬೋತೆ ಅಡೆಗೆ ಹೊರ ಪೋತ. ಆಂಡ ಮಸ್ತ್ ದಿನ ಆಂಡ ಬ್ಲಾಗ್ ಮನ್ಪಂದೆ ಬಂದು. ಇನ್ನು ಎಂಕ್ಲು ಅಡೆಗೆ ಹೋಗುನು. ಹಾಗೆ ಇನ್ನು ಬ್ಲಾಗ್ ಮಂತುಗ ಅಂಚಿ ಬ್ಲಾಗ್ ಮಂತ ಅಂದ್ರೆ ಏನೋ ಬಟ್ಟೆದ ಆನ್ಲೈನ್ ಎಂಕ್ಲು ಒಡೆಯೆಲ್ಲ ಪೋತಿದ್ದ ಅವಲೇ ಇತ್ತ ಹೋಟೆಲ್ಗೆ ಹೋದ್ ಬರ್ತೀನಿ. ಅಂಚ ಸುಮಾರು ಸಮಯ ಅಂತ ತಿರ್ಗಾರ ಬಂದೆ. ಬಾಬುಕ್ಲು ಇಲ್ಲಡೆ ಕುಂತು ಕುಂತು ಬೇಜಾರಾದು, ಬಾಯ್ ಬೇಜಾರಾದು ಬಂದು. ಜೋಕ್ಲೆ ಊರ ರಜೆ ಇತ್ತು, ನೆಡ್ಡೆಲ್ಲ ಆಗತ್ತೆ ತಂದಿದ್ದೀರಿ. ಮಸ್ತ್ ಜನ ಜೋಕ್ಲು ಬರುತ್ತೆ. ಮುರಾನಿ ಶಾಲೆ ಎಲ್ಲ ಶುರುವಾಣ್, ಮುರಾನಿ ಗುರುವಾರ ಶಾಲೆ ಶುರುವಾಣ್ ಜೋಕ್ಲೆ ಪೂರ. ದುಮ್ಮರ ಪೋತಲ್ಲ, ಅಪ್ಪ ಇಜ್ಜಾನ ಪಕ್ಕಿ ಬರೋದವರು. ಆ, ಬಾಲ ಇಜ್ಜಾನ, ಪಕ್ಕಿ ಬರುಂಡು. ಸೂಕು ಪಕ್ಕಿ ಸೇಲ್ಗೆ ದೀದುಪ್ಪು ಪಕ್ಕಿ. ಪುಚ್ಚೆ. ಪುಚ್ಚೆ ಪರ್ಷಿಯನ್ ಪುಚ್ಚೆ. ಯಾಡಂತ ಪುಚ್ಚೆ ಪ್ರೇಮಿ, ಪುಚ್ಚೆ. ಎಂಕ್ಲು ಇಲ್ಲಟ್ಲ ಮುರಾಣಿ ಪುಚ್ಚೆ ಕಿನ್ನಿ ದೀದಿತ್ತು. ಒಂಜಿ ಪುಚ್ಚೆ ತೊಟ್ಟಿಲಾಲೆ ಬತ್ತಿತ್ತು. ಆಯ್ತು, ಒಂಜಿ ಎಲ್ಲಿ ಕ್ಲಿಪ್ಪಿಂಗ್ಸ್ ಅಂದೆ ಇದೆ. ಆ ಪುಚ್ಚೆ ಮಾತ್ರ ಮೂಜಿ ಗಿನ್ನಿತ್ತು. ಅವ ಒಂಜಿ ಎಲ್ಲಿ ಕ್ಲಿಪ್ಪಿಂಗ್ಸ್ ಪಾಡುವೆ. ಅವ ಖಾಲಿ ಕಿನ್ನಿ ದೀದಿತ್ತುನ ಕನದಿದ್ದು ಒಂಜಿ ವೀಡಿಯೋ ತೆತ್ತಿತ್ತು. ಅವು ಇಡೇಟ್ ದೀದಿತ್ತುಂಡು. ಆನಿ ನೆಕ್ಸ್ಟ್ ಆನಿ ಕನತಿನ ನೆಕ್ಸ್ಟ್ ದಿನ ಜೋರ್ ವರ್ಷ, ಜೋರ್ ಪಂಡ ಜೋರ್ ವರ್ಷ. ಫುಲ್ ಬೊಲ್ಲ ಬತ್ತದ. ಆ ಪುಚ್ಚದ ಗಿನ್ನಿ ಫುಲ್ ಚಂಡಿ ಆದ್ ನಡುಗೊಂದಿತ್ತು. ಬೇರೆ ಬೇಲೆ ಅವೇ ಟೈಮ್ ಬತ್ತಿದ್ದು ಪುಚ್ಚನ್ ರಿಸ್ಕ್ ಮಲ್ಪರೆ. ಅಂಚಾರ ಅವೆಂದೆತ್ತದು ಅವನು ಒಚಿದ್ದು ಕಿನ್ನಿಲ ನಿಧಿ ಪಿಡಿಕ್ಕಡ ಗಿನ್ನಿಲು. ಏತ್ ಒಂಜಿ ವಾರ ಆತನ ದಾನ ಪುಡು ಅದೇ. ಕಣ್ಣು ಬೀಳೋದಿತ್ತು ಮಾತ್ರ, ಕಣ್ಣು ಬೀಳೋದಿತ್ತು. ಸೊ ಎದಿನ ಆತ ಗೊತ್ತಿದೆ ಅದು ಇದೇ ಇಲ್ಲಿ ಅಂತೇನೆ. ಕಪ್ಪುದ ಬುಚ್ಚ, ಫುಲ್ ಕಪ್ಪುದ ಬುಚ್ಚ ಕಿನ್ನಿದಿತ್ತೇನೆ. ರಡ್ಡ್ ಕಪ್ಪುದ ಒಂಜಿ ಒಂತೆ ಮಿಕ್ಸ್ ಇತ್ತೇನೆ ಕಲ್ಲರ್. ಅಂಚ ಅವೇನು ಬರ್ಸಾಗ ದೆತ್ತದು ಅವೆಕ್ ಎನ್ನ ಹೇರ್ ಡ್ರೈಯರ್ ಬಿದಾಯಿ ಪ್ಲಗ್ ತಿಕ್ಕಾದು ಅವೆಕ್ ಡ್ರೈ ಮಂತದ್ದು. ಪಾಪ ಶೋಗಡೆ ಬೆಚ್ಚ ಮಲ್ತದ್ದು. ಒಂಜಿ ಕುಂಟು ಟ್ರೇ ತಮಿತ ಒಂಜಿ ಕುಂಟು ಬಾರ್ದು ಅವು ಪೂರ ವೀಡಿಯೋನ ದೈಚಿ ಮಂಡೆಗಳ ಬೈಚಿ ವೀಡಿಯೋ ದೆಪ್ಪರೆ ದಯದ ನಿತ ಮಾತ್ರ. ಅರೆ ಕಿನ್ನಿದ ಒಂಜಿ ವೀಡಿಯೋ ದೈತೆ, ಅವು ಮಾತ್ರ ಪಾಡುವೆ. ಅವೇನು ಸೋಕುಡೆ ಜಪ್ಪದು ಮಂದಿರ ಪೂರ ಬಾರ್ದು ಸೋಕು ಜಪ್ಪಣ. ರಡ್ಡು ದಿನ ಗುಲ್ನ ಅದು, ರಡ್ಡು ದಿನ ಗುಲ್ದು ಮೂಜಿನ ದಿನ ಪರಾರಿ ಆತದು. ಕೂಡ ಬೇತೆ ಕಡೆಗೆ ತೊಟ್ಟಿಲಾಲೆ ಪೋತು. ನಾವು ಪುಚ್ಚ ಜಾಗ ಚೇಂಜ್. ಇಲ್ಲ. ಆಯ್ತಾ, ಇಲ್ಲು ಉಂಡ ಗೊತ್ತುಜಿ. ಆ, ನಾವು ಪೋಯ್ಬೇಕ ವರ್ಷ ವೈಚಿ ಓಪನ್ ಆಯ್ತು. ಅಡಿಗೆ ಪೂರ ಬಾರ್ದಿನ ಅಂಚನೆ ದೀತಾವ್ ಕೂಡ ಬರು ಬಂದು. ಅಣ್ಣ ನನ್ನ ಬರ ಅಂತ ನಾ ಬರ್ಸ ಇಜ್ಜ. ವರ್ಷ ಬತ್ತಿನ ಬರು ಅಲ್ಪ ಒಂಜಿ ಅಡಿಗೆ ಬಾರ್ದು ಇತ್ತೇರು. ಅಡಿಗೆ ಪೋಯ್ ಜಪ್ಪಾರ. ಅವ್ರು ರೋಡ್ ಸೈಡ್ ಪುಚ್ಚ ಅಂಡ ಅಡ್ಡ ಸಜ್ಜ ಇತ್ತು, ಶೋಕಿತ್ತು ಪುಚ್ಚ ಎಲ್ಲ. ಆಂಡ ಎಂಕಲ್ ಸಾಂಕುಚ್ಚ. ಎಂಕಲ ಬಿಲ್ಡಿಂಗ್ ಪೂರ ಎರೆಗ್ಲ ಪುಚ್ಚ ಇಷ್ಟ ಹೆಚ್ಚಿ, ಎಂಕಲ್ ಮಾತ್ರ. ನಂದು ಐಕ್ ಒಣಸ್ತಿನ ಸೇರ್ಪಾಡೆ ನಮ್ಮ ಸಾಂಕನ. ನಮ್ಮ ತಾಂಗಿ ಜನ ಐತಾರು ಈತು ಅಲ್ಲ ಅಂದ್ರೆ ಅಂಚೆ ನಲ್ಲ ಮಲ್ಲ ನಾವು ಪಾಠ ಸರ್ ಐಕ್ ಮರತಾವ ತಿಂಡ್ರೆ. ಅಂದ ಬೈದಿನ ಹೆಚ್ಚು ಬೊಕ್ಕ ತುಯರ್ಲ ಕಪ್ಪುದ ಪುಚ್ಚಲ ಬೈಚಿ. ಅಂಚ ಅವು ಒಂಚ ಬೇಲೆ ಆಂಡ್ ಮುರಾನಿ ತೋಚವು ಗ್ರೌಂಡ್. ನಾವು ಲಿಂಚಿಡ್ ಗ್ರೌಂಡ್ ಗ್ರೌಂಡ್. ಏ, ಸೈಕಲಿಂಗ್ ದೋಹ ಮಟ್ಟಲ್ಲ ಬರಲಿ. ಸೈಕ್ಲಿಂಗ್. ಅವೇ ಅವೇ ಟ್ರ್ಯಾಕ್ ದೊಡ್ಡ ಚೇಂಜ್ ಆತದೆ ಅಲ್ಲ, ಟ್ರ್ಯಾಕ್ ನೆಟ್ಟಲ್ಲ ಬರಲಿ. ಸ್ವಲ್ಪ ಟ್ರ್ಯಾಕ್ ಉಂಡು ಬರೀಟು ಒಂದು ಸೈಡ್. ಸ್ಪೀಡ್ ಹೋಗುಂಟು ಗಾಡಿ ತೋಚ. ನಮ್ಮೆಲ್ಲರ ದೋಹ ಮಟ್ಟಲ್ಲ ದೂರ ಮಟ್ಟಲ್ಲ ಉಂಟು. Cycling. 100 kilometre track. Cycling ಇಜ್ಜಿ ಇತ್ತೆ. ವಾಕಿಂಗ್ ಮೂಜಿ ದಿನ ರಜೆ ತೊಂದ ವಾಕಿಂಗ್ ಪೋಯರೆ. ಒಂಜಿ ದಿನ ಪೋಯಿಜಿ ಮೂಡು ಸರಿ ಇಜ್ಜಿ ಪೋಯಿಜಿ ಬೊಕ್ಕ ಶುಕ್ರವಾರ ದಾನಿ ದಾದ ಕೋಡೆ ದಾಯಿ ಪೋಯ್ಚ ಆ ಕೋಡೆ ಮೂಲ್ ಬತ್ತಿತ್ತಲ್ಲ ಅದ. ಫ್ರೆಂಡ್ ನನ್ನ ಫ್ರೆಂಡ್ ಮಗ. ನನ್ನ ಫ್ರೆಂಡ್ ಮಗಲ್ ಎಂಕಲ್ ಫ್ರೆಂಡ್ ಆಗ್ಲಿತ್ತು. ಅಂದು ಆಕ್ಚುಲಿ ಎನ್ನ ಬಾಕಿದ ಫ್ರೆಂಡ್ ನಕಲ್ ಇತ್ತ ಬೇರೆ ಫ್ರೆಂಡ್ ನಕಲ್ನ ಪಡೆ ದಿನಕಲ್ ಇತ್ತ ಅಕಲೆ ಎಂಕ್ ಫ್ರೆಂಡ್ ಎಡ್ಡ ಫ್ರೆಂಡ್ ನಕಲ್ ಅಂದೆ ಜನಲ ಇತ್ತ ಬೇರ್ನ ಇಲ್ಲ ಎದುರೆಲ್ಲಡ ಮೇರ ಫ್ರೆಂಡ್ ಪಡೆದು ಬೈದೇರು ಆರೋಡಿ ಎಂಕ್ ಫ್ರೆಂಡ್ ಇತ್ತು ಅಂದೆ ಜನಲ ಅಕ್ಕನಾಟಿಗೆ ಫ್ರೆಂಡ್ ಅದು. ಇಂಚೆ ತುಂಬ ಬಂದೆ ಯಾಪಲ ದೊಂಬು ಪುಣೆ ಉಂಡು ಇಂಚ ಕ್ಲಿಯರ್ ಆಗುದೆ. ಕನ್ನಡಕದಿ ಒಂದು ಬೈದೇನಿ ಇನ್ನು ಕನ್ನಡಕದಿ ಒಂದು ಬರ್ತನ ದೊಂಬು ಇಂಚಿಡು ಇಂಚಿಡಿಜ್ಜಿ ಎದುರುಡಿತ್ತನ ಸಾಕು ಕನ್ನಡಕ ಕೂಲ್ತೋನಿ. ಎಂಗೊಂಜಿ ಬರ್ಡೇ ಗಿಫ್ಟ್ ಬಂದಿನ ಎನ್ನ ಕಂಡನಿ ಗಿಫ್ಟ್ ಬಂದಿನ ಕನ್ನಡಕ ಆರು ಬಾರ್ದೆ ಗೊತ್ತೇರು ಎನ್ನ ಕನ್ನಡ ಕಡೆ ಕಲರ್ ಕಲರ್ ದೋಜು ಎನ್ನ ವಿಡಿಯೋ ಎಂಗ್ ಕಲರ್ ದೋಜು. ಬಯ್ಯ ಅದು ಸೂರ್ಯ ಮುರ್ಕುಲಕ ಮುರ್ಕುನಾಗ ರೆಡ್ ಆಪುನದೆ ಅಂಚೆನೆ ದೋಜು ಎನ್ನೆಟ್ ಎನ್ನ ವಿಡಿಯೋ ಕಡ ಅರ್ಧಡಿ ಬನ್ನು ಅಂತ ವ್ಲಾಗ್. ಎನ್ನ ಮೊಬೈಲ್ ಸ್ಪೇಸ್ ಇಜ್ಜಿ ಅಂಚ ಮೇರ್ನ ಮೊಬೈಲ್ ಲೊಕೇಶನ್ ಇತ್ತು ಐಕಿದ್ದ ಬತ್ತು ರೀಚ್ ಆಯ ಐಕಿತ ಕೂಡ ಚಾಲು ಅಂತಂದಿಲ್ಲ. ಎನ್ನ ಮಗೆ ಲೊಕ್ಕದೀಚೆ ಗಟ್ಟಿ ಜೊಯ್ದ ತಿರ್ಗು ತಿರ್ಗು ಜೊಯ್ದೆ ಮುಷ್ಟಕ ಆತನ ಓ ಅಡೆ ಮುಟ್ಟಲ್ಲ. ಸಿಗ್ನಲ್ ತಿಕ್ಕದ ನಮಕ್ ಬೇತೆ. ನಮಗೆ ಲಕ್ಕಿ ఆయన ಶೋಲಾಡ್ ಜಪ್ಪಾಯರ ಬೋನಗಾಯ ಲಕ್ಕಿ. ಅವು ಸ್ಟ್ಯಾಂಡ್ ಇತ್ತು ಆಯ್ತು ಕಾರ್ ತಿಕ್ಕಾಲು ಯಾನ್ ಜಪ್ಪದಾಗ ಸರಿ ಅಂಪುಗಾನೆ ಆಯ್ತಕ್ಕೊಂದು ಓ ಲಕ್ಕತೂನಾಗ ಓ ಜಾಗ ಚೇಂಜ್ ಆತಂದ್ರೆ ಒಂದು ಬಡೆ ಆಯ್ತೀನಿ ಇದು ತಡಕ್ಕ ಲಕೋನಿ ಅರ್ಧ ಗಂಟೆ ನಿದ್ರೆ ನೀವು ಒನ್ ಅವರ್ ನಿದ್ರೆ ಹೆಚ್ಚು. ರಾತ್ರಿ ಗಂಟೆ ಚಾನ್ಸ್ ಉಂಟು. ಚಾನ್ಸ್ ಇತ್ತು ನೋಡಿ ನಮ್ಮ ಪಿದೇ ಜಾನ. ರಾತ್ರಿ ಬರ್ತೇನೆ. ಇತ್ತದು ರಾತ್ರಿ ಜಾತ್ರೆ ಇಜ್ಜಿ ಸಂತೆ ಸಂತೆ ದೀತೇರು ಸಂತೆ ಹೂವಲ್ಲಿ ಒಂಜಿ ಬಂಡಿ ಪೋವೊಂದುಂಡು ಬಂಡಿ ಗಾಡಿ. ಸ್ಟೈಲ್. ಎಂತದಲ್ಲೇಗೆ ದಾರಂದ್ರ ಮಲ್ಲ ದೇವಸ್ಥಾನದ ದಾರ ಹೆಂಗೆ ಅನ್ಸತಿ ಮೂಲಂಜಿ ಬ್ಯಾಗ್ ದೆತ್ತು ಗೊತ್ತೇರು ಹುಚ್ಚು ಬರ್ತನ ಬ್ಯಾಗ್ ಬಂತೆ ದೆತ್ತು ಬರ್ತೀನಿ. ಎಂಗಲೆ ಬತ್ತಿ ಸಹತಿಗೆ ಒಂಜಿ ತಿಂಡ್ರೆ ದೆತ್ತು ಬದಿ. ಬೋಡೆ. ದಾದೆ ಒಬ್ಬರ ಒಂಜಿ ಚೀಸ್ ಚೀಸ್ ಆಮ್ಲೆಟ್ಗೆ ಒಂಜಿ ಒಮಾನಿ ಚಿಪ್ಸ್ ಚೀಸ್ ಆಮ್ಲೆಟ್. ಒಂಜಿ ಅಪ್ಪಗ ತಿನ್ನರೆಗ್ ಈ ಮುಲ್ಪ ಒಂದು ಫೇಮಸ್ ಒಂದುವೇ ತಿನ್ಕೊಂಡು ಮಾತಾಡ್ಲ ಮೂಲು ಬರ್ತದೆ. ಆಮು ಒಂದು ಆಮ್ಲೆಟ್ ಎಗ್. ಬಚ್ಚಿ. ಎಗ್. ಅಲ್ಲೇ ತೂಪುನಿ ಅಲ್ಲೇ ತೂಪುನಿ ಮುಲ್ಪತ್ತಲೆ ತೂಪುನಿ ತೊಂದ್ರೆ ಆ ನಡೆ ಕಡಬುರ್ಲೆ ಒರಿಯ ನಡೆ ಅಂಚಿ ಪೊಳಂಕ ಬುರೆ. ಬಂಜು ಗಟ್ಟಿ ಆಂಡ್ ಇತ್ತೆ ಪಕ್ಕಿದ ಅಟ್ಟೆ ಪೋತು ಲೆಫ್ಟ್ ಮೂಲು ಬತ್ತಿನ ವಾ ಜಾಗ ಪೋಪುನಿ ಬಂದೆ ಕನ್ಫ್ಯೂಷನ್ ಆಪು ಪೂರ ಜೇಲಕ ಅಮರಾನಂದು ಪುರ. ತುಂಬದ ಕಾಲದ. ಒಂದು ಸೆಟ್ ಅಂತ ಹಿಡಿದೆ. ವಾವನ ಸೌಂಡ್ ಕೇಂಡು ಪಕ್ಕಿದ ಪಕ್ಕಿದಾಡೆ ಬತ್ತ ಬರ್ಡ್ಸ್ ಮಾರ್ಕೆಟ್ ಎಂಟ್ರೆನ್ಸ್ రెండు ಎತ್ತಲ. ಪಕ್ಕಿ ಮುಟ್ಟಿನಿ ಆಗ ಮೂಡೆ ಇಜ್ಜ ದಾಲ ತೆಲಿ ಪೂಜೆ ಮುಲ್ದುಲೆ ಬಾಬು ನೀ ಮುಲ್ದುಲೆ ಬೊಲ್ದುದ ಪಕ್ಕಿ ಲೈನ್ ಪೂಜೆ ಒಂದೊಂದು ಜಾತಿ ಲೈನ್ ಲೈನ್ ರೀತಿ ಗಿಳಿಯಾವೆ. ಐದು ಕಟ್ಟದೇರದಾನ ಕಾರು ಚಂದ ಕೂಲ್ದಿನ ಪುಚ್ಚೆ ಇತ್ತನತೆ ಮೂಲು ಪುಚ್ಚೆ ಪುರ ಸೇಲಾತ ನಾನು ರೋತು ಗಿಳಿ ಮಾರೆ. ಪಾಪ ಪೂರ ಕಂತು ಮುಲ್ ಬಾತೇರು. ಅಪ್ಪುಂದು ಇಲ್ಲಡೆ ಬರ್ಪುಂಡು ಅದ ಬಕ್ಕಿ ಇಂದುವೆ ಬಕ್ಕಿ ಬರ್ಪುಂಡು. ಇಲ್ಲಡೆ ಇಂದುವೆ ಬಕ್ಕಿ ಬತ್ತಿ ಅನ್ನ ತಿಮ್ಮರದ ಪೂರ ತಿಂದು ಹೋತನು. ಅವನು ಹತ್ತು ಉಂಡೆತ ಜಾಸ್ತಿ ಅವನು ಒಳ್ಳೆ ಉಂಟು ಪಾಪ. ಈ ಬದುಕು ಬರವಲ್ಲ. ಹಾಯ್. كلها يعرف كلها ليه ما في فايده. قبل كيلو معلوم كلها جرين شيك كلها يعرف كلها. ಕಟಕ್ಕ ಮಾಮೂಲಿ ತಿರೆಗೆ ಕಟಕ್ಕ ಇತಿ ರಾಕಿಯರ್ ಡಿರೆಗೆ ಕೊರ್ಬೇಕು ತಿನ್ನಿ ಪತಂಬೋ ಒಂದು ಕಾಶು ಕೊರು ಒಂದು. ಕೊರ್ರಗಿನ್ನಿಲ್ಲ ಹಾಕೊಂಡು ಡಾಕ್ಟರ್ ತಗಿನಿ ಕೈಗೆ ಬರ್ಲೇನೆ ಇಷ್ಟ ಇತ್ತು ಒಂದೇ ಸಲ ಕೋರಿಗೆ ಕಾರ್ಡ್ಲ ಸುಯಿ ಉಂಟು. ಫುಲ್ ಪಕ್ಕಿ ಪುಚ್ಚ ಇಜ್ಜಿ ಒಲ್ಲ ಪುಚ್ಚ ಪೂರ ದೀತಿಜರ ಅಂದ್ ಎಲ್ಲ ಕೊನೊಪುಜ. ಶೋಕ್ ದೀತಿನ. ಶೋಕ್ ಆತು ಮಾರದಿದ್ದೀನಿ ಮಾರದಿತ್ತಿನ ಮೀನು. ಅಲ್ಪ ಪಿದಡ ಒಂಜಿ ಚನಿಲ್ಲ ಕೈತಿನ ತೂತು. ಹ್ಮ್ ಮೀನ್ ತದ. ಓ ಇತ್ತೆ ಆಕ್ಟಿವ್ ಆಂಡನ್ನು ಅವು ತಿನ್ನೋನುಂಡು ತುತ್ತು. ಆನಿ ಸತಿ ಬನ್ನಾಗ ಒಂದು ಪಕ್ ಇನ್ನೇನು ಮುಟ್ಟೆರ ಕೊದ್ದಿತ್ತೇರು ಕೈಟ್ ಬಲ್ತದಿತ್ತೆ ಚಕ ಚಕ ಚಕ. ಈ ತೋಮೆಲ್ಲ ಪತ್ತೆರ ಕೊರ್ಪುಜೆ ಎಲ್ಯಾಮೆ ಇಂತೆಲ್ಲ ಕಪ್ಪೆ ಒಂದು ಒಂಚಿ ಬಾರಿ ವಿಚಿತ್ರದೊಂದು. ಮುಲ್ಪ ಲಾಗ್ಯಾರ ಕಾರ್ ಪರ್ತೆ ಅಂತಾರೆ ಒಂದು ಹಾಡು ಉಂಡು. ಅಂದ್ರೆ ನೆಟ್ ಇಂಚ ಬರ ಕುಲ್ಲರ ಇಷ್ಟ ಅದ ಮತ್ತೆ ನಿಮ್ಮ ಲಾಗೊಂದು ವಾರ ಮಿತ್ತಿಗ ಅವಳು ಹೊಟ್ಟೆ ಉಂಡು ಸೋಗುಂಡು ಅದು ಶೈಲ್ ಶೈಲ್ ಉಂಡು. ನಾಯಿಗ್ ಲಾಭನ್ ಪುಚ್ಚೆಗ್ ಲಾಭ ಮೂಲು ಪುಚ್ಚೆನೆ ಇಜ್ಜಾತೆ ಓ ಅಂಗಡಿ ಇಡ್ಲ ಪುಚ್ಚೆ ಇಜ್ಜಿ. ಗೊಬ್ಬುನದಡೆ ಹೋಯಿ ಬಂದ ಕೋರಿದಡೆಲ್ಲ. ಅದೇ ಎಂತಿಲ್ಲ ಸ್ಪೆಷಲ್ ಕಲರ್ ಪೈಂಟ್ ಆಗಿದ್ದಿತ್ತಲ್ಲ. ಮೊಟ್ಲ ಹಾಂ ಓ ಅಲ್ಲ ಚಾನೆಲ್ದಿಲ್ಲ. ಓ ಚಾನೆಲ್ದಿಲ್ಲ. I ಗೊಬ್ಬ ನೋಡಿ ಬಾರಿ ಇಷ್ಟ ಅದ ಜಡ. ಇಂಚನೆ ಕಟ್ಟುನು ಮಾತದ ಅಂಚ ಕಟ್ಟುನು ಅದನ್ನ ಇದನ್ನ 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 ಇದು ಕಂಪಾರ್ದು ಕಡ್ತೀನಿ. ಅಲ್ಲ ಅಂಬ. ಬತ್ಲೆ ಗಟ್ಟಿ ಬತ್ಲೆ. ಆ ಈ ಅಪ್ಪಳು ಗೊಂಜಿ ಗೊಂಬೆ ಬತ್ಲೆ. ಏ thank you ಪಪ್ಪ ಬಲ್ಲೆ. Thank you ಪಪ್ಪ ಬಂಟ ನಮ್ಮ ಕಾಸು ಕೊರಡು ಇಜ್ಜಿ ಪಕ್ಕಡೆ. ಏ ಬಾಬು ಗೊಂಬೆ ಬೊರ್ಚೆ ಇಂದೆ ಕಟ್ಟೋ ಬೊರ್ಚಿನ ಅವು ಸುತ್ತುದು ನಾಯಕ ಸೊಂಟಗ್ ಸೊಂಟಗ್ ಸುತ್ತುದುಂಡು. ಇದೇತು ಶೋಕು ಬೇಗ ದೆತ್ತು ಕೊರ್ನಿ ಸ್ಟಾಲ್ ಅರ ಕಾಟದಿ ಎರೆ ಎಂಕ್ ಬೋಡುಂದ ತೊನ್ನ ಬಾಲೆಗ್ ಬೋಡುದ ತೊನ್ನ ಅಂದೇ ಗೊತ್ತಾಯ್ತು. ಏ ಬಾಬು ಬಾಬು ಯಾರೇಳು ಪೋಯಿನಿ. Round and round. ಉಂಡು. ನಾಯಿ ನಾಯಿ ಬಚ್ಚತೆ ಬಚ್ಚುವಲ್ಲ. ಹಾಂ, ಬಚ್ಚಿಗೆ. ಅಂತಲ್ಲ ಮಲ್ಲ ಬಾಲ್ ಕಾರ್ದ ಬಾಲ್ದಲ್ಲ. ಅಲ್ಲಿ ಉಳ್ಳಾರ ಗೊಬ್ಬನ ರಾಸಿನ. ಹಾಂ ಹಾಂ. ಒಂದು ಮೀನ್ದ ಮಸಾಲೆಗೆ ಏನು ಸಹಿಸದೈತೆ, ಕಲ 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 ಕಲರ್ ಉಂಟು. थोड़ा मतलब कितना है 200? 250 दे देंगे, 200 देंगे, 205 देना. 200 का. ಮಸಾಲದ ತೊನ್ನಿ ಅಂಕಲ್, ಚೂರು ಮಸಾಲ ಬಾರಿ ಹೋಗ್ಕೊಂಡು ತೂಯರೆ ಎಂಚ ಉಂಡು ತೂಕ. ಒಂಜಿ ಚಿಕನ್ದ, ಒಂಜಿ ಫಿಶ್ the ತೊನ್ನಿ. ಅವು ಕೇಸರಿ ಕೇಸರಿಗೆ ಎತ್ತಿಗೆ. ये कितना है? ये कितना देगा? वो छोटा वाला तो के के अपना खीर में डालने के लिए खाली. ಒಂದು ಮಸಾಲೆಯನ್ನು ದೀತಿನ ತೂನಗನೆ ಮಾತೆರ್ಲ ದೊತ್ತೊನ್ಗ ದೊತ್ತೊನ್ಗ ಒಂದು ಅಂಚ ಸ್ಟೈಲ್ ಆದ ದೀತೆ ಅತಿ. ಆ ಮಸಾಲೆಯನ್ನು ದೀತಿನ ತೂದೆ ಮಾತೆರ್ಲ ದೊತ್ತೊನೇರು ಸ್ಟೈಲ್ ಆದ ದೀತೆ, ಕಲ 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 ಕಲ. ಮಸಾಲೆ ರಡ್ಡು ಮಸಾಲೆ ಓವೋ ಫಿಶ್ ಓವೋ ಒಂದು ಒಂದು ಬರುತ್ತೇನಾ? ಒಂದು ಇರ್ನೂತ್ತೈವತ್ತು ಮಲ್ಲ. ಹಾಂ. 250 ಮಲ್ಲ ಮಲ್ಲ ಹೋಗಿರುತ್ತೆ. ರಡ್ಲ 250 ಆತಾ? ಆಯ್ತು, ಒಂಜಿ ಇರ್ನೂದಕ್ಕೆ ಒಂಜಿ ಇರ್ತದೆ. ಒಂಜಿ ಇರ್ನೂದು, ಒಂಜಿ ಇರ್ನೂದು ಅವನ ಓವು ಇರ್ನೂದು. ಇರ್ನೂದು ಮೀನ್ದ. ಮೀನ್ದ ಮಸಾಲೆ ಇರ್ನೂದ ಲೋಬಾನ ಬಾಲೆಗ್ ಪಾಡ್ರೆ. ಒಂದು ಪೂರ ಲೋಬಾನ ದಾದವು. ए वही है, स्मेल डूबाता है. हाँ, ಅವೇಗೆ. ದಾಲ ಕಮ್ಮನ ಅರ್ಪುಜಿ. ಒಂಜಿ ಕೆಜಿ 100 ಗಳಿಗೆ ಇಂಟರ್ನ್ಯಾಷನಲ್. ಒಂದು ಪೂರ ಅವ್ವೇನಾ? ಒಂದು ಪೂರ ಅವೇ ಐತೆ. ದಾಲ ಕಮ್ಮೆನ ಅರ್ಪುಜಿ ತಾನೆ, ಗುದ್ದುನ ಕಮ್ಮೆನ ಅರ್ಪುಂಡ. ನಮ್ಮ ಪೂರ ಇಲ್ಲಡ್ಗ ಅಂದು ಗುದ್ದುನಗ ವಾ ಕಮ್ಮೆನ ಅರ್ಪುಂಡು. ಲೋಪನ ಉಂಡು ನಮ್ಮ ನಮ್ಮನೆದ ಅಲ್ಲ, ಒಂಜಿ ಲೋಪನ ಅಲ್ಲ, ಕಮ್ಮನ ಅರ್ಪುಜಿ. ಓಲ್ ಕುದೊಂದು ಫಾರ್ಮ್ ಅದಲ್ಲ. ಕೊಡೆ, ಬಾ ಬಾ 네. 네, ಬಾಬಾ. ಗೊಬ್ಬರ ಆವೊಂದು ನಾವು ಏನೇ ಗೊಬ್ಬರ ತಂದು ಗೊತ್ತಿಲ್ಲ. ಆ ಏ ಮುಟ್ಟು ಕೊಡ್ತಿದ್ದೀವಿ. ಆಯ್ತಾ, ಗಾಳಿ ಹೋಗ್ಬಿಡು ಅಂದಾಜಿನ. ಕರೆಯೋಣ. ಕೊಚ್ಚಿಗೆ ಹಾಗೆ. ಪಟ ಪಟ ಹೋಗುತ್ತೆ. ಬಾಬುನ ವನಸ್ತ ಟೈಮ್ ಮತ್ತೆ ಅವು ನೀರಿಗೋಸ್ಕರ ನೀರು ದಡಿಲ್ಲ ಮಾಡ್ತೀನಿ. ಎಂಗಲ್ ಇಲ್ಲ ಅಲ್ಲ, ನೀರೇ ಮೂರ್ಲ ನೀರೇ ಮಾಡ. ನೀರಿತ್ರ ಮಾತ್ರ ಉಂಟು ನೀಗಿನದಾದ ಅಂತಾರೆ. ಸರ್ಕಸ್ ಅನ್ಬೋದು. ಇಲ್ಲಿ ಕಷ್ಟದ ಬೇಲೆ ಎಂದು ಬಂದಿತ್ತಲ್ಲ, ಅವು ಬಾಳೆಗೆ ಒಣಸ ಮಾತ್ರ ಆಯ್ತಾತ ಮಲ್ಲ ಬೇಲೆ ಒಂದು ಒಪ್ಪನ. ಉನ್ಪುನ ಇಜ್ಜಿ ಉಂಡಾನ ಒಂದು ಲೆಕ್ಕ ಬತ್ತೆ. ಇತ್ತದಕ್ಕೆ ಮರ್ಗಲ ಬೇಡ. ಚಂಡಿ ಅಂಡ ಹಾಂ ಬತ್ತು ಬತ್ತ. ಚಮಚ ಬಾರಿ ಎಲ್ಲಿ ಎಲ್ಲಿ ಮಲ್ಲ. ಈ ಕಂದು ಜರ ಹೆಂಗೆ ಪಂಡ್ರ ಮರತ್ತ ನಿಂಗೆ ಎಣ್ಣೆ. ಆಚೆ ಆಚೆ. ಅಲ್ಲ ಮಿಯಾ ಬರ್ತೀನಿ, ಮಿಯೋ ನಡತಿಲ್ಲ ಮಿಯೋ. ಅಪ್ಪ ಮಿಯೋ ಮಿಯೋ. ಅಲ್ಲ ಮಿಯಾ ಬರ್ತೀನಿ, ನಡತಿಲ್ಲ ಮಿಯೋ. ಅಂದ ಇರಿಲ್ಲ ತೇಜಾನೆ ತೇಜಾನಿಲ್ಲಾನೆ ಏನ ಕಡ ಎಣ್ಣೆ ಪಂಡ್ರ ಮರத்து ನಿಂಕಿರೆ. ಎಷ್ಟುಂಡೆ ಎಷ್ಟುಂಡೆ? ಅಲ್ಲ ಮಿಯಾ ಬೈದಿನ ತೊಲೆ. ಹುಚ್ಚೆಲ್ಲ ನೀರು ಬರ್ಬೋದು ಐಕ್ಲ ಬಾಜಲ ಅಂತ. ನೀರು ಬರ್ಬೋದು ಗೊತ್ತಿಲ್ಲ. ದಾನಿ ಕೊದಂದೇರು ಗಡಿ ಮೂಲು ಕೊದಂದೇರು ದಾನಿ ನಮ್ಮ ಮಾವಲ್ ಕೊದಂದೇರು ಬೇಲ ಒಂದೊಂದು. ಥಮ್ಸ್ ಇವತ್ತು ಮಲ್ಲ ಥಮ್ಸ್ ಬಂಗಾರದ ಥಮ್ಸ್. ಹೋಮ್ ಮೇಡ್ ಫುಡ್ ಫುಲ್ ಪಾಪರ ಹೋಮ್ ಮೇಡ್ ಫುಡ್. ಇಲ್ಲಾಡ್ ಮಂದಿರ ಕನಪನಕಲು ಅವಳೊಂದು ಅಂಗಡಿ ಉಂಡ. ನನ್ನ ಭೋಜನ ಮಂತದ್ದು ಇಲ್ಲಡೆ ಪೋಪುಂಡು ಗಂಟೆ ಎಡ್ಮರೆ ಅಣ್ಣ ಎಡ್ಮಾರೆ ಎಡ್ಮ ಕಾಲ ಆ ನೀರು ಗೊಬ್ಬೊಂದು ಗೊಬ್ಬೊಂದು ಚಂಡಿ ಆದ್ ಈ ಬೇತಂಗಿ ಬಾರ್ದಿತ್ತ ರಾಜೆ ಪೋವಂದಿರ್ದೆ ತುರ್ಲಿ ಅಪ್ಪಲು I I. ಇವತ್ತು ಬರ್ಲಿದ ಹೋಟೆಲ್ ಮರ ಗಿಡ ತನ ಊಟ ಉಂಟು. ಮಿಮ್ಮಿ ತುಪ್ಪರೆ ಎಂಗಲೆ ದಾತ ಮೀನು ಬೋಡ ಏನು ಬೋರ್ಡ್ ಸೆಲೆಕ್ಟ್ ಹೌದಾದೆವು ಹೌದಾದೆ. ಹೌದಾದೆಪ್ಪು ಹೌದಾದೆ. ಮಿಮ್ಮಿ ಮಮ್ಮಿ ಅತ್ತು ಮಿಮ್ಮಿ ಮಿಮ್ಮಿ ಮೀನು ನಮ್ಮ ಹೂ ಮೀನು ತಿನ್ನೋಡವೆ ನಮ್ಮ ಸೆಲೆಕ್ಟ್ ಆಗ್ಬೋದು. ಎಂಕುಳು ಬಾಲ್ಕನಿ ಬಾಲ್ಕನಿ ಡೋನಸ್ ಚೌಕದ ಹೋಟೆಲ್ ಅದೇ. ಓ ಓ ಗಾಳಿ ಬೀಜ ನಿಂಚಿಡುకుಲ್ಲದಡು ನಿಕಲೆಗಾತ ಮುಟ್ಟಾಣ ಯಾನ್. ಮುಳ್ಳು ಫಿಶ್ ಮಾತ್ರ ತಿಕ್ಕುನಿಗೆ ಅಪಿದ ಇట్లా ಫಿಶ್ ಬಾರ್ಬಿಗ್ ఉంది ಎತ್ತೀನಿ ಹೋಟೆಲ್ ಎಂಕಲ್ ಮತ್ತೆ ಕೋರಿಗೆ ಅಂದ ಫಿಶ್ ಬಾರ್ಬಿಗ್ ಬರ್ತೀರಿ. ಹೋಟೆಲ್ ಸಖತ್ ನೇಚರ್ ನೇಚರ್ ವಿತ್ ಹೋಟೆಲ್. ಎಕಡೆದ ಇದೆ ತಿರ್ತದ ಶೋಕ್ ಇತ್ತು ಮರತ ನಡುಡ್ದೆ ಹೋಟೆಲ್ ಕಟ್ಟದೆ ಭಾರಿ ಶೋಕ್ ಅವಲ್ಪ ಕೆಂಡದ ನಡು ಕುಲ್ಲ ಅಂತಿನಾರ ಮುಳಾಂಡ ಮಿತ್ತು ಬಾಲ್ಕನಿ ಕುಲ್ಲ ಅಂತಿನಾರ. ಆಯ್ ನೀರು ಪಾಡ್ದೆ ಅಂಡಲ ಅವ್ರ ಆಪು ಪೊರ್ತು ಕಾತದ ಯಾವಾಗ ಎಂಕಲ ಮೀನು ಬತ್ತೆ ಮೀನು ಒಣಸು. ನನ್ನ ಮಗ ಕೋಪ ಬರ್ತ ಶುರುವಾಂಡ್ ಈತ ಹೊತ್ತು ಕಾಪಾಯರ ನಿಕಲ್ ಒಂಜಿ ವಡಸು ಕೊರ್ರ ಈಗ. ಮಮ್ ಪಾಡ್ಲೆ ಅಮ್ಮಗ್ ದಾಯೆ ಬಾಬುಗ್ ಪಾಡ್ಲೆ ಫಸ್ಟ್. ಇತ್ತೆ ಈತ ಮಲ್ಲ ಮೀನನ್ನು ಖಾಲಿ ಮಲ್ತದ್ದು ಬಕ್ಕ ಹೆಂಗ ಬರ್ಬೀರ. ಪರ್ಲೆ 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 ತುಕ ಕುಳಂಕ್ ಕುಳಂಕ್ ಪಂಪು ನೆಂಚ. ಪುಡಿ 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 ಆಪುಡೆ ಎಂಕೇಂದಿ. ಅಂಗನ ವನಸ್ಪುರ ಆಂಡ್. ಇಪ್ಪದ ಹೊಡ್ತೋಜು ನೋಟೇರು ಆಯ್ಕೆ ಪೋಯಿನ ಸೂಕು ಹಾಕಿ ತಿರ್ಗದಾಂಡ್. ನಾನು ಅಂಕಲ್ ಇಲ್ಲಡೆ ಪೋಪುನು. ಇನ್ನಿತ ಎನ್ನ ಬ್ಲಾಗ್ ನಾನು ಇಡೇಗೆ ಮುಗಿತೊಂದುಲ್ಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ. ಲವರ್ಸ್ ಆಫ್ ಲವ್. ನಾನು ಕೂಡ ಯಾವ ಬ್ಲಾಗ್ ಬಂದು ಗೊತ್ತಿಜಿ. ಆಯ್ನ ಆತು, ಬೇಗ ತಿಕ್ವೆ. ಟಾಟಾ. ಟಾಟಾ ಅಂಪುಲೆ. ಕಿಶ್ಕೊಲ್ಲಂಜಿ ಆ.